పోపున్నదో మనకి మీన్ తూపాగా మీ పారండి వాళ్ళ కొట్లాడుతూ పోందులే ఎక్కువ ఫుల్ జాಲಿ ಮುಲ್ಪದ ಕಾಯ್ತಲೆ ಒಂದು ಇತ್ತಿತ್ತು ಮಲ್ಲ ಉಂಡು ಫುಲ್ ಉಂಡು ಅಬಿ ಫ್ರೂಟ್ పోపున్నదో మనకి మీన్ తూపాగా స్నేహాల మేము మళ్ళా ఆడుతాను இப்போ நாய் வைப்பாங்கல்ல இருக்கு ஷேடோ ஷேடோ ಮುಲ್ಸುಲಾ ಶ್ಯಾಡೋ ಇದು ಶ್ಯಾಂಪು ಪಾರ್ದೊಂದು 10 minutes ಇವರಂడి ಶತೀತ ಶ್ಯಾಡೋ ಎಂಕಲ್ ಪೋಪುನಿ ಪಂಡ ಪ್ರಜ್ವಲ್ವ ಇದೆ ಒಕ್ಕ ಕಾಸ್ನಿಲೊಲ್ಲ ಮೂಲು ಕಾಸ್ನಿತೆ ಲಾಕಿ ನೋಡು ಆತಾ ಬೇಜಾರಾಪಣ ಎಂಕಲ್ ಪೋಪುನ ಇಜ್ಜಾ ಖುಷಿ ಆಪ್ನ ಟಿವಿ ಮಲ್ಲ ಮಲ್ಲ మీ పారండి వాళ్ళ గొల్పనెజ్జా షాడో డ్రైయర్ లైట్ ఉంది ఒక్క మేలు వచ్చాడు నాకు షాడో అయ్యో గొబ్బున మోడు ಇಡ್ಲಿಲ್ಲ ಕೋರಿದರೆ ಸಲ ತಿನ್ನೋದಲ್ಲ ಇದ್ದೆ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ಚಟ್ನಿಲ ಉಂಡು ಬಾಯ್ ಶಾಡೋ ಬಾಯ್ ಬಾಯ್ ఆయన పత్తుమే పజ్జు పత్తు ದಿನೋಲ ಚೇಂಜ್ ಮಾಡ್ಲೇ ಶಾಡೋ ಬಾಯ್ ಏಯ್ ಶಾಡೋ ಶಾಡೋ ಸೀದಾ పోయింది ಬೈ ಬೈ ಇಬರ್ ಬಿಜರಾ ಓಕೆ ಬಾಯ್ ಶಾಡೋ ಗೇಟ್ ದೆಪ್ನೆ ಬಾಯ್ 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 ಶಾಡೋ ರಾಮಿ ತಪ್ಪಿದ ಬಾಯ್ ಬಾಯ್ ಮಿಸ್ ಯು ಬಾಯ್ ಫೈನಲಿ ಎಂಕಲ್ ಇಲ್ಲ ಕೊಟ್ಲಾರ್ದು ಪೋಂದಲ್ಲ ಏರ್ಪೋರ್ಟ್ ಪೋಂದಲ್ಲ ಅಂತೂ ಇಂತೂ ಊರ್ದ ಜರ್ನಿ ಮುಗಿಂಡು 1 month ರಜಾ ಮುಗಿಂಡು ಅಂಚ ನೆಕ್ಸ್ಟ್ ಏಪ ಬರ್ಪ ಗೊತ್ತಿಜ್ಜಿ ತೂಕ ಎಂಕಲ್ ಅಂಟು ಕಾಸ್ನಿಲೊಲ್ಲ ಕಾಸ್ನಿ ಮಿಸ್ ಮಲ್ಪನ ಎಂಕ್ಲೇನ ಅಂದ ಏತ್ ಮಿಸ್ ಮಲ್ಪ ಅಂದ ಟಿವಿ ಮಿಸ್ ಮಲ್ಪೋನ ಅಂದ ಎಂಕ್ಲೇನತ್ತು ಅಂದ ನಿಜ ಅಲ್ಲೇ ಬೇಜಾರಪ್ಪ ನೀನಲ್ಲ ಕಣೆ ಪಕ್ಕ ಜಪ್ಪು ಅಂದ ಅಂದ ಬೇಗ ಯಾನ್ ತೂತೇನೆ ಕಾಂಡೇನೆ ಒಂಜಿ ಟೈಪ್ ಇತ್ತಲ್ಲ ಅತದೆ ಕನ್ನಡ ಜಪ್ಪುಲ್ನ ಪೂರ ಪಕ್ಕ ಪಕ್ಕ ಎಡ್ಡೆ ಬಂಡಲ್ಲ ಹಾಲು ಅಂದ ಅಂದ ಯಾರ್ನೇರ್ನ ಪಿಪಿಜರ ಅಂತ ಯಾರ್ನೇರ್ನ ಕ್ಯಾರೇಜ್ ಅಂದದೆ ತಮ್ಮಲ್ಲಿ ಅಕ್ಕಗೊಂದು ಶೈಲೆ ಓಕೆ ನಾನು ಏರ್ಪೋರ್ಟ್ ಹೋಗಿ ತಿನ್ಕೊಂಡು ನಿಂತ್ಲೆಕ್ಕ ಎಂಕಿಜ್ಜಿ ಬನ್ರಿ ಯಾನ್ನ ಬರ್ಪುನೆ ಥ್ಯಾಂಕ್ ಯು ಬಾಯ್ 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 ಓಂಡು ಟಿಕೆಟ್
ಟಿಕೆಟ್ ಉಂಟಾ ಉಂಟು ಥ್ಯಾಂಕ್ ಯು. ഈത്ത് കുഷിട്ട് പോകുന്നില്ല. ഇതെങ്കിൽ ബോംബെದ ಏರ್ಪೋರ್ಟ್ ರೀಚ್ ಆಗ ಬಾಂಬೆದ ಫ್ಲೈಟ್ 9:20ಗೆ ಇತ್ತಂಡು ಎಂಕಲ ಫ್ಲೈಟ್ ಡಿಲೇ ಆದ 12:45 ಆದಿತ್ತಂಡು ಎಂಕಲಿಗೆ ಮಸ್ತ್ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಆಂಡ್ ಬೊಕ ಎಂಚಾಲ ಒಂಜಿ ಮಸ್ಕತ್ ಒಂಜಿ ರೀಚ್ ಆಯ ಒಂಜಿ 12 o'clock ರೀಚ್ ಆದಿತ್ತಂಡು ಆಯ್ತು ಬೊಕ ಎಂಕಲು ಹೋಟೆಲ್ಗೆ ಪೋನಾಗ ಅರೌಂಡ್ 3:30 ಆದಿತ್ತಂಡು. ಐತೆಂಕಲ್ ಮಸ್ಕತ್ತುಡುಲ್ಲ ಮತ್ತರಡುಲ್ಲ ನೆಟೆ ಫಿಶ್ ಮಾರ್ಕೆಟ್ ಬೈದ ಅಂಚನೆ ಮೂಲು ಕಡಲ್ಡ್ ಮೀನುಂಡ ತೊಕ್ಕ ಪಂಡು ಬೈದ ನೆಟೆ ನೀರೇತು ಕ್ಲಿಯರ್ ಉಂಡು ತುಲೆಗೆ ಇತ್ತು ಮಲ್ಲ ಮಲ್ಲ ಫಿಶ್ ಉಂಡು ಊರು ಉಡ್ದುಲ ಜಾಸ್ತಿ ಮೂಲು ತೋಜೊಂದುಂಡು. You need help? ಹೌದಾ ಇನ್ನು ಗಾಲ ಓಕೆ ಸಿಕ್ಕಿನ್ ನೈಸ್. ಬಲ್ತುಂಡು ತಲೆಗೆ ತಿನ್ನತ್ತೆ ಸ್ಮಾಲ್ ಎಲ್ಲಿ ನೋಡಿ ಬಂಗುಡೆ ಬಾಗಿ ಒಂದು ಆಡ್ಲೆಕ್ಕ ಹಾಕೊಂಡು ಅಂದ್ರೆ ಮೂರು ಕಲರ್ಫುಲ್ ಫಿಶ್ ಇದೆ. ಕಲರ್ಫುಲ್ ಫಿಶ್ ತುಲೆ ಅಲ್ಪ ತುಲೆ ಅವಲ್ಲಿ ಜವಂತುಲೆ ಫ್ಲೋಟಿಂಗ್ ಇಟ್ಸ್ ಓಕೆ ಅವ್ ಫ್ಲೋಟಿಂಗ್ ಬಲೆ ಇದೆ ತುಲೆ ಬಲೆ ಪೂರ್ತಿ ಏನು ಇಂಕ ತರ ತಿಳ್ಕೊಂಡು ಬಂದು ಇದೆ ತುಲೆ ಫಿಶ್ ಇದೆ ಕಲರ್ಫುಲ್ ಫ್ಲೋಟಿಂಗ್ इधर फोटो करो फोटो हाँ हाँ ನಮ್ಮದಪ್ಪ ये भी बांगड़ा है ना ಅವತ್ತು ಬಾಂಗ್ಡಾ ಬಾಂಗ್ಡಾ ಅವು ಅಂದ್ ಇಲ್ಲಿ ಎಲ್ಲ ನೆನ್ಪೇರ ಫೋಟೋ ವೀಡಿಯೋ ನೆನ್ಪೇರ ಇಂಟ್ಲಿಗೆ ಕೊಡ್ತೇವೆ ಅವರು ಸರಿಯಾಣ ಮಂತ್ರಿ ಎಂಚಾಣ ತೆಕ್ಕೊಡಾರ ಫಿಶ್ ತಿಕ್ಕೋಣ ತೂಕ ಅದು ಏತ್ ಮಲ್ಲ ಎಮ್ಮೆ ಮತ್ತೆ ಬೈತ ಏಮೆ ತೋತುಜಿ ಇತ್ತೆಂಕಲ್ ಮುಲ್ಪ ಫಿಶ್ ತುಯ್ಯ ಫಿಶ್ ಪತ್ತನ ತುಯ್ಯ ಗಾಲ ಪಾಡೊಂದಿತ್ತೇರು ಮಸ್ತ್ ಎಡ್ಡೆ ಹಣ್ಣು ತುಯ್ಯರೆಗ ಏನು ಲೈವ್ ಅದು ಅಂಚ ಪಜ್ಜಿ ಪಜ್ಜಿ ಬಂಗುಡೆ ತಿಕ್ಕುನ ಫಸ್ಟ್ ಟೈಮ್ ತುಯ್ಯಿನಿ ಅವಳ ಖುಷಿ ಹಣ್ಣು ಬಂಗುಡೆ ತಿಂಡೆಗೆ ಈತ ದಿನ ಕಾಯ್ತಿದ್ದು ತಿನ್ನೊಂದಿತ್ತೀನಿ ಒಂದು ಪಜ್ಜಿ ಬಂಗುಡೆ ಅಂಚ ಫ್ರೆಶ್ ಅರೊಂಜಿ ಗಾಲ ದಕ್ಕನಾಗ ಪಕ್ಕಿಗೆ ಇಂಜುರ್ ಆದಿತ್ತಂಡು ಅವು ಗಾಲ ಐಕ ಪಕ್ಕಿಗೆ ತಾಗಂಡು ಅಂಚ ಅವೇನು ಒಂಜಿ ಅಕ್ಕಲು ದೆಪ್ಪೆರೆಗೆ ಮಸ್ತ್ ಮಂಗ ಬುಡಿಯರು ಪಾಪ ಆಂಡ ಪಕ್ಕಿಗೆ ದಾಲ ಅವಂದೆ ನೀಟ್ ಅವೇನು ಗೆತ್ತೇರು ಬೊಕ ಪಕ್ಕಿ ಎಂಚ ರಾವನ್ ಪೋಣೊಂದು ತೂಯರದೆ ನಿಕುಲು ಅಂಚ ಇತ್ತೆಂಕುಲು ಫಿರ
ಕುಡಂಜಿ ಪ್ಲೇಸ್ ಪೋಂದಿಲ್ಲ ಬಂದರಲ್ಲಿ ಕೈರಾನ್ ಅಲ್ಪ ಒಂಚೂರು ಬೋಟಿಂಗ್ ಪೂರ ಮನ್ಪುಗ ಇನ್ನು ಎಂಕಲ್ ನೊಟ್ಟಿಗೂ ವೈಶಾಖ್ನ ಮಮ್ಮಿ ಡ್ಯಾಡಿ ಇಲ್ಲೇರು ಅಕ್ಕನ ನೊಟ್ಟಿಗೆ ಪೋದಿಲ್ಲ ವಾವ್ ಸಮುದ್ರ ಅಂದು ವಾವ್ ಅವು ಸಮುದ್ರದ ಇಂಚೆನೆ ಮೀನು ಐಕೆದ ಒಂದು ಎಲ್ಲಿಯ ಅವ ಅಂಚೆನೆ ಸಮುದ್ರದ ಮೀನು ಬಂದಾಗ ಹೊರವನೆ ಬರ್ಕೊಂಡು ಅವು ರಾಸಿ ಅಂದ ಎಂಕ ಗೊತ್ತು ಜಾನಿ ಯೂಟ್ಯೂಬ್ ಬಿಡ್ತದೆ ಗೊತ್ತು ಕೆಲವು ವೀಡಿಯೋಸ್ ಮಾತ್ರ ಮೀನು ಪಾತ್ರನ ಇಟ್ಕೊಂಡು ಮೀನ್ದ ತೆಪ್ಪನ ಇಟ್ಕೊಂಡು ಇರಗೆ ಒಂದು ಪ್ಲೇಸ್ ಖುಷಿ ಅಂಡೆ ಹಾಂ ಅಡ್ಡೆ ಉಂಟು ಸೋಪದ ಪ್ಲೇಸ್ ಹಾಂ ಮೀನು ತುಯ್ನ ಮೀನು ತುಯ್ನ ಖುಷಿ ಅಂದೆ ಬೊಕ್ಕ ಗುಡ್ಡೆ ಬರೋ ಸ್ಟೈಲ್ ಅಂದೆ ಪಜ್ಜಿ ಮೀನಿಂದ ಮಾರ್ಕೆಟ್ಗೆ ಹೋಗಿ ಅವು ಖುಷಿ ಆಗಿ ಪಜ್ಜಿ ಮೀನು ಹಾಂ ಬೊಕ್ಕ ರಾಜನಾರ ಬೋಟ್ ತುಯ್ಯ ಒಂದು ಶಿಪ್ ತುಯ್ಯ ಅವು ಎಡ್ಡೆ ಖುಷಿ ಅಂದೆ ಜನಕ್ಕೆ ಕೆಲವೇ ಪುತ್ತೂರದಲ್ಲಿ ಕೇಳಿ ಗುರ್ತಾಣದ ಗುರ್ತಾಂಡು ಅವಳ ಇನ್ನ ಆಫೀಸ್ಲ ತೂತೇರ್ಗೈತೆ ಅಕ್ಕಳು ಆರ್ ಪನ್ನೈತೆ ಬೋರ್ಡ್ಲ ತೂತ ಅಂದ್ ಅಂದ್ ನಮ್ಮ ಊರ್ದ ಕೊಡಂಜಿ ತಿಕ್ಕನಾಗ ನಂಗೆ ಮಸ್ತ್ ಖುಷಿ ಆಪಂಡು ಅಂದ್ ಅಂದ್ ನಮ್ಮ ಊರ್ದಾಕಲಿ ಒಂಜಿ ಅಟ್ಯಾಚ್ಮೆಂಟ್ ಇಪ್ಪುಂಡು ಅಂದ್ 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 ನಾನು ಫ್ರೆಂಚ್ ಹೋಗ್ತೀನಿ ನಾನೈತೆ ಬೋಟಿಂಗ್ ಹಾಂ ಬಂದರಲ್ ಕೈರಾನ್ ಸರಿ ಸರಿ ಅಂತ ಪ್ಲೇಸ್ ಕಡೆಗೆ ಪೋಯಿ ಹಾಂ ಅಲ್ಪ ಇಡ್ಡೇನು ಬೋಟಿಂಗ್ ಬಂದರಲ್ ಕೈರಾನ್ ಪೋನ ಒಂದಿವೆ ಪ್ಯಾಲೇಸ್ ಉಂಡದೆ ಅಂಚ ಅಲ್ಪ ಪ್ಯಾಲೇಸ್ ತೂದು ಪೊಕ್ಕ ಬಂಡದು ಬತ್ತ ಎಂತೂ ಬೈದಾತೆ ಅಂತ ఒక మొక్కల తూతిచ్చారు అంచ ఫస్ట్ మొక్కలెక్ల తూయిలెక్క అప్పుడు ఇచ్చిండ ఒనించి ప్లేస్ కవర్ ఆవడతే ಅಂಚ ಐತೆ ತೂಕಂಡು ಪೋಂದುಲ್ಲ ಬಲೆ ಏನು ಚಪ್ಪಂಡು ತೂಕ ನಿಂಗೆ ಗೊತ್ತಿಜ್ಜಿ ಬಿಟ್ಟು ದೆಪ್ಪರ ಎಲ್ಲೋಡು ಉಂಡ ಇಜ್ಜ ಪಂಡದು ತೂಕ ಎಲ್ಲವೂ ಇತ್ತುಂಡ ದೆಪ್ಪು ಇಜ್ಜನ್ನ ಹೆಚ್ಚಿಗೆ ಪೋಯ್ ಅವು ಏನನ್ನ ಸೀಕ್ ಬರ್ಕೊಂಡು ಅಂತಿರತ್ತೆ ಬೈಕ್ ನೆಲ ಗುಲಾಬಿ ಏನನ ನಡುಂಡ ಹೆಂಗ್ ಗೊತ್ತಿಜ್ಜಿ ಅಮ್ಮ ಬನ ಪಾಡ್ದೇರು ಇಂತ ಮುಲ್ಪ ಬತ್ತ ಅಂಚಿ ಬೋಟಿಂಗ್ ಆಮೇಟುಂಡು ಅಂಚ ಇತ್ತೆ ಮುಲ್ಪ ಬತ್ತ ಒಂದೆಂದು ಇರು ಇಜ್ಜಿ ಅಂದೆ ಮಿತ್ತು ಪೋಯರಂಡೆ ಎಂಕುಲು ಮೆಗ್ದಿನಿಲ್ಲ ಅಡಿ ಬರ್ತದ ಮಸ್ಕತ್ಗೆ ಅಂಚ ಕೆಲವು ಪ್ಲೇಸ್ ಪೂರ ಹೋಗಿಲ್ಲ ಮಸ್ಕತ್ ಅಂಚ ಭಾರಿ ಖುಷಿ ಆಗ್ತದೆ ಇದು ಮಿತ್ತು ಪೋಯರಂಡೆ ಇರಗ ಬೋಟಿಂಗ್ ಆತು ಪೂರ ಬೈದಾತ ಹಾಂ ಮೊಡೆ ಮತ್ತು ಪೈರ ಹೋಗ್ಬಿಡಿ ಅಂಚ ಹಾಂ ತೊಂದ್ರೆ ಕುಲಿಯ ಗೈಸ್ ಹೆಂಗೆ ಮಸ್ತ್ ಬಚ್ಚಿಂಡು ಬೊಕ್ಕ ಕಾರ್ ಬೇನೆ ಒಂದು ದಯಪ ನಾನು ಚಪ್ಪಲ್ ಪಾಡೊಂದು ಬೈದೆ ಸ್ಯಾಂಡಲ್ ಅಕ್ಕುಲು ಮುಂದು ಶೂಸ್ ಮಾತ್ರ ಪಾಡ್ದು ಬೈದೆ ರಂಚರಕ್ಲೆ ಕಂಫರ್ಟ್ ಉಂಟು ಪೋರೆಗ್ ಬೊಕ್ಕ ಇಂಕ್ ಟಯರ್ಡ್ ಲಾಂಡ ಇಕ್ ನನ್ನದು ಒಮ್ಮು ಗ್ಯಾನ್ ಬರ್ಪಿಜೆ ನಿಕ್ಕುಲು ಪೋಲೆ ಬಂದ ಅಕ್ಲೇನು ಕಡ ಪುಡಿಯ ಅಂಚ ಅಕ್ಕುಲು ಪೋಯರು ಯಾನ್ ನೆಟ್ಟೆ ಕುಲೋಂದೆ ಮುಲ್ಪ ತೂಂದಲೆಗೆ ಮುಲ್ಪ ಏತೆಡ್ಡು ಪ್ಲೇಸ್ ಅಕ್ಲೇನು ತುಲೆ ಅವ್ಲು ಪೋತೀರು ಅಲ್ಪ ತೂಯರೆ ಭಾರಿ ಖುಷಿ ಆಪುಂಡು ಕಡಲ್ ಬಟ್ ಇಂಕ ಏನು ಶೂಸ್ ಪಾಡಾಯ್ದಿನ ಬೈದ್ವೆ ನಾನು ಶೂ ಇಲ್ಲಡೆ ಬುರ್ದು ಬತ್ತೆ ಅಂಚ ಮಲ್ಲೇಜ್ ನನ್ನ ಬೋಟಿಂಗ್ ಆಮೇಟುಂಡು ಅಡೆಗೆ ಪೋಪ ಬೋಟಿಂಗ್ ಪೋಪ ಅಂಚ ಅಕ್ಕ ನಾನು ಪಕ್ಕುಲು ಒಂದೇರು ಫೋಟೋಸ್ ತೆಪ್ಪುವೆ ನಾನು ಮೋಸ್ಟ್ಲಿ ಫೋಟೋ ಶೂಟ್ ಒಂದೊಂದು ಮುಲ್ತುಲೆಗೆ
ಅಲ್ಲ ಹಾಯ್ ಹಾಯ್ ಬನ್ನೋದಿಲ್ಲ ಸಲ್ಮಾನ್ ಖಾನ್ ಶಾರುಖ್ ಖಾನ್ ಲೆಕ್ಕ ಪೋಸ್ ಕೊರೋದಿಲ್ಲ Apa maafi? ಹಾ ಅವೇ ಮಂಡಿನಾರು ಫುಲ್ ಜಾಲಿ ದೊಂಬೂರಿಯರಲ್ಲಿ ಮಕ್ಕಳ ಆಡಲ್ಲ ಖುಷಿ ಆಡೆ ವಾಪಸ್ ಹೋಗಲ್ಲ